ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತು ಎಂಚಲ್ಲರು ಸೌಖ್ಯಲ್ಲರತಿ ಇನಿದಾದ ಗೊತ್ತುಂಡೆ ನಮ್ಮ ಸ್ಪೆಷಲ್ ಅದು ನಮ್ಮ ದುಂಬುದ ಕಾಲಡು ಮಲ್ತೊಂದಿತ್ತಿನಂಚಿನ ಪಿರಾಕದ ರೆಸಿಪಿ ಒಂದು ಪೆಪ್ಪರ್ ಯಾನೊಂದು ಗ್ರೀನ್ ಪೆಪ್ಪರ್ ದೆತೊಂದೇನು ಬ್ಲ್ಯಾಕ್ ಪೆಪ್ಪರ್ ಅತ್ತು ಗ್ರೀನ್ ಪೆಪ್ಪರ್ ನಮ್ಮ ಮರಟ್ ನಾರ್ಮಲ್ ನಮ್ಮ ಮರಟ್ ಆಪುಂತುಲೆ ಅವೇನೇ ದೆತ್ತದು ಪಜ್ಜಿ ಪಂಡ ಕಾಯಿನೆ ದೆತ್ತದು ಅಂದೆ ದಿನ ಪೆಪ್ಪರ್ ಒಂದು ಪಂಡ ಎಡ್ಡೆ ಮುಂಚಿ ಪಚ್ಚೆ ಕಲರ್ ಉಪ್ಪುಂಡವು ಅವೇನು ದೆತ್ತೊಂದು ಯಾನಿಕ್ಲೆಗಿನಿ ದುಂಬುದ ನಮ್ಮ ದುಂಬುದಕ್ಕುಲು ಮಲ್ತದಿನಂಚಿನ ರೆಸಿಪಿ ಐಕ್ದಾಲ ನಮ್ಮ ಇತ್ತೆದ ಉಲ ಪಾಡರೆಜ್ಜಿ ಪಾಡುನು ಪಂಡ ದುಂಬುದಕ್ಕುಲು ಎಂಚ ಮಲ್ತದೇರಿಂದು ಯಾನೊಂಜಿ ಇಮೇಜ್ ಮಲ್ತದೆ ಯಾನಿಕ್ಲೆಗಿ ರೆಸಿಪಿ ಮಲ್ತೊಂದುಲ್ಲೆ ಭಲೆ ಎಂಚ ಮಲ್ಪುನು ನಮ್ಮ ತೂಕ ಭಾರಿ ಟೇಸ್ಟಿ ಆಗಲ ಉಪ್ಪುಂಡು ಪರ್ಲ ಮಸ್ತ್ ಈಸಿ ಬೊಕ್ಕ ಮಸ್ತ್ ಟೇಸ್ಟಿ ಬೊಕ್ಕ ಮಸ್ತ್ ಯಮ್ಮಿ ಅದು ಉಪ್ಪುಂಡು ಭಲೆ ಮಲ್ಪರೆ ಭಾರಿ ಕಷ್ಟದ ಹಲೆಜ್ಜಿ ಭಾರಿ ಈಸಿ ಒಂದು ಏರಗ್ಲ ಮಲ್ಪೊಲಿ ಐಟಮ್ಸ್ದ ಪುದರ್ ಗೊತ್ತಿತ್ತು ನಾಡು ಐಟಮ್ಸ್ ದಾದನ್ ಗೊತ್ತಿತ್ತು ನಾಡು ಆತೆ ಬೊಕ್ಕದ ಹಾಲೆಜ್ಜಿ ನೆಟ್ಟು ಭಲೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಎಂಚ ತೂಪರ್ ತೂಚಿ ಅಂಚ ಫಸ್ಟ್ ಒಂಜಿ ಲೈಕ್ ಕೊಲ್ಲಿ ಬೊಕ್ಕ ನಿಗ್ಲೆ ಮಸ್ತ್ ಇಷ್ಟ ಅಂಡ ಓಲ್ಲ ಸ್ಕಿಪ್ ಮಲ್ಪಂದೆ ತೂಲೆ ಲಾಸ್ಟ್ ಮುಟ್ಟ ಬೊಕ್ಕ ನಿಗ್ಲೆ ಮಸ್ತ್ ಇಷ್ಟ ಅಂಡ ಶೇರ್ ಮಲ್ಪುಲಿ ನಿಗಳ ಫ್ರೆಂಡ್ ನಕ್ಲೆ ಪುರ ವೀಡಿಯೋಸ್ ಓಕೆ ಬೊಕ್ಕಲ ಇಷ್ಟ ಅಂಡ ದಾಲ ನಿಗ್ಲೆ ದಾಲ ಏನಾಡ ಕೇನರೆ ತಿಂಡ ಕಮೆಂಟ್ ಬಾಕ್ಸ್ ಉಂಡಿಯೇ ಕಮೆಂಟ್ ಮಲ್ಪುಲೆ ನಾನು ನಿಗ್ಲೆ ರೀಪ್ಲೈ ಮಲ್ಪುವೆ ಓಕೆ ಪೋಯಿ ಸ್ಟಾರ್ಟ್ ಮಲ್ಪುಗ ಮೂಲಿಯಾನು ಒಂತೆ ಪುದೀನ ಸೊಪ್ಪುದೆ ತೊಂದೆ ಒಂಜಿ ಮುಷ್ಟಿದಾತು ಒಂಜಿ ಅರ್ಧ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಅರ್ಧ ತುಂಡು ಶುಂಠಿ ಬೊಕ್ಕ ಯಾನ್ ಮೂಲು ಗ್ರೀನ್ ಪೆಪ್ಪರ್ದೆ ತೊಂದೆ ಬ್ಲ್ಯಾಕ್ ಪೆಪ್ಪರ್ ಅತ್ತು ಗ್ರೀನ್ ಪೆಪ್ಪರ್ ಮರಟ್ ಆದು ಪುಂತುಲೆ ಅವೆಂದೆ ತೊಂದೆ ಯಾನು ಓಕೆ ಬೊಕ್ಕ ಒಂಜಿ ಮುಷ್ಟಿದಾತು ಕರಿಬೇವಿನ ಸೊಪ್ಪು ಬೊಕ್ಕ ಒಂಜಿ ಮುಷ್ಟಿದಾತು ತಾರಾಯಿ ಬೋಡು ಬೊಕ್ಕ ಒಂಜಿ ಇಡೀ ಮಲ್ಲ ಒಂಜಿ ಈ ನೀರುಳ್ಳಿ ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮುಂಚಿದ ತೊಂದೆ ಬೊಕ್ಕ ಒಂಜಿ ಮುಷ್ಟಿದಾತು ಕೊತ್ತಂಬರಿ ಸೊಪ್ಪು 1/4 ಟೇಬಲ್ ಸ್ಪೂನ್ ಮೆಂತೆ ಕಾಳು ಅರ್ಧ ಟೇಬಲ್ ಸ್ಪೂನ್ ಸಾಸಿವೆ 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ 1 ಟೇಬಲ್ ಸ್ಪೂನ್ ಜೀರಿಗೆ ಒಂಜಿ ಮುಷ್ಟಿದಾತು ಮೂಲಿಯಾನು ಕರಿಬೇವಿನ ಸೊಪ್ಪು ಪಾಡೊಂದುಲ್ಲೆ ಬೇವ್ರ ಸೊಪ್ಪು నేను ಸೋಪುಡು ಡ್ರೈ ಉಣ್ಣಲ್ಪೊಡು ಎಣ್ಣೆ ಪೂರ ಪಾಡರೆ ಇಚ್ಚಿ ಒಂದು ಯಾನು ನಮ್ಮ ದುಂಬುದ ಓಲ್ಡ್ ಸ್ಟೈಲ್ ಚಿಕನ್ ಮಸಾಲ ಮಲ್ಪುನು ಪೆಪ್ಪರ್ ಮಸಾಲ ದುಂಬುದ ಕಣ್ಣ ನಮ್ಮ ಇತ್ತೆ ಪೊತ್ತು ದೀತಿನ ಉಂದೆಕ್ ಮಸಾಲೆಗೆ ನಮ್ಮ ಮಂಜಲ್ದ ಪೊಡಿ ಪಾಡ್ಗ ಅದ ತಿನ್ಪಿ ನೀರು ಓ ಅಣ್ಣ ನಮಗೆ ಒಂದು ತಾರಾಯಿ ಪೊತ್ತೊಂದುಲ್ಲೇರು ದನಿಕುಲು ತಾರಾಯಿನಿ ಶೋ ಕೊಡು ಕೊಡು ಅಂತ ಇಂಚಿನ ಪೇರು ಒಂಚೂರು ಬೆಚ್ಚ ಪುಟ್ಟದು ಒಂಥರ ಬರಬರ ಓಡು ಆ ಒಂದಕ್ಕೆ ಲೆವೆಲ್ಗೆ ನಮ್ಮ ಫ್ರೈ ಮಲ್ಪೋಡು ಒಂದು ಮುಕ್ಕಾಲು ವಾಸಿ ಫ್ರೈ ಆಯ್ಬೇಕು ಕೊಂಚೂರು ಕೂಡ ಒಂಚೂರು ಮಂಜಲ್ ಪುಡಿ ಪಾಡೋಡು ನೆಕ್ ಮಂಜಲ್ ಪುಡಿ ಪಾಡೊಂದುಲ್ಲ ಚೂರು ಒಂಜಿ ಚೂರು ಫ್ಲೇವರ್ಗೋಸ್ಕರ ಒಂದು ಕರ್ಬೇವಿನ ಸೊಪ್ಪು ಪೊತ್ತು ದೀತಿನ ಮಸಾಲೆನು ಕಲ್ಲಿಗೆ ಕಡೆಯರ ಪಾಡ್ಗ ಮುಲಿಯಾನ ಗ್ರೀನ್ ಪೆಪ್ಪರ್ನ ಬುಡುಪಾದಿತ್ತೆ ಕಾಯಿ ಮುಂಚಿ ಒಂದು ನೀರುಳ್ಳಿ ಪಜ್ಜಿ ನೀರುಳ್ಳಿ ನೆಕ್ಕೆ ಪಾಡೋಡು ಪೊತ್ತುಪೆರಪುರ ದಾಲಜ್ಜಿ ಪುದೀನ ಬೆಳ್ಳುಳ್ಳಿ ಶುಂಠಿ ಕೊತ್ತಂಬರಿ ಸೊಪ್ಪುಲ ನೆಕ್ಕೆ ಪಾಡೋಡು ಚೂರು ಪುಳಿ ಮೂರು ಯಾನು ಒಂಜಿ ಮಣ್ಣದ ಬಿಸಲದೆ ತೊಂದೆ ಮಣ್ಣಿನ ಪಾತ್ರೆ ನೆಕ್ ಇತ್ತ ನಮ್ಮ ಒಂಜಿ 1/4 ಟೇಬಲ್ ಸ್ಪೂನುದಾತು ಮಂಜಲ್ ಪೊಡಿ ಪಾಡ್ಗ ಒಂಜಿ 1/4 ಟೇಬಲ್ ಸ್ಪೂನ್ ಜೀರಿಗೆ ಯಾನ ಮೂಲು ನೆಕ್ ನಂದಿನಿ ತುಪ್ಪನ್ನು ಯೂಸ್ ಮಲ್ತೊಂದುಲ್ಲೆ ನಂದಿನಿ ಗೀ ಒಂದೊಂಜಿ 2 ಟೇಬಲ್ ಸ್ಪೂನ್ ಯಾನ್ ನೆಕ್ ಪಾಡೊಂದುಲ್ಲೆ ಓಕೆ ಮೂಲಿ ಹಂಗೆ ಕೋರಿನು ಒಂದೊಂಜಿ 1/4 kg ಆತು ಕೋರಿಂಡು 1/4 kg ಕೋರಿನ ಯಾನು ಶೋಕುಡು ಕ್ಲೀನ್ ಮಲ್ತು ಕಾಣತ್ತೆ ಇತ್ತೆ ನಮ್ಮ ಅವನೇನು ನೀರನ್ನು ಫುಲ್ಲು ಇಂಚ ದೆತ್ತದು ನೀರು ಫುಲ್ಲು ಇಂಚ ಪುಂಟಿದು ನೆಕ್ ಪಾಡ್ಗ ಕೋರಿ ಪಾಡ್ಗ ನೆಕ್ ಯಾನು ಒಂತೆ ಅರ್ಧ ನೀರುಳ್ಳಿ ಪಾಡೊಂದುಲ್ಲೆ ಇತ್ತೆ ಹೊರ ನಮ್ಮ ಮಿಕ್ಸ್ ಮಲ್ಪುಗ ಹೊರ
ವರ ಇಂಚ ಮಿಕ್ಸ್ ಮಲ್ತದು. ಓಕೆ, ಮಿಕ್ಸ್ ಆಂಡತ್ತ ನೆಡ್ದು ಬೊಕ್ಕ ಕಡೆ ದಿನ ಮಸಾಲೆ ಅಂಡತೆ ನಮ್ಮ ಇತ್ತೆ ಕಡೆ ದಿನ ಮಸಾಲೆ ಅವೇನು ನೆಕ್ ಪಾಡೋಡು. ಓಕೆ, ಇತ್ತೆ ಕೂಡ ನೆಕ್ಕು ಮಿಕ್ಸ್ ಮಲ್ಪುಗ. ನೆಕ್ ನಿಕುಲು ಕೊಜಪ್ಪುಲ ಮಿಕ್ಸ್ ಮಲ್ಪೋಲಿ ಆಂಡ ಕೊಜಪ್ಪು ಇತ್ತೆ ಮಿಕ್ಸ್ ಮಲ್ಪರೆ ಪೋಚಿ ದೇಪನ್ನುಂಡ ಕೊಜಪ್ಪು ನಿಕುಲು ಒಂದು ಒಂಜಿ 2 ಸಲ ಒಂದು ಬೇಯ್ತದು ಕೊದಿ ಬರೋಡು. ಕೊದಿ ಬತ್ತಿ ಬೊಕ್ಕ ನಿಕುಲು ಕೊಜಪ್ಪುನು ಒಂತೆ ಮಸಾಲೆನು ಬೇತೆನೆ ದೆತ್ತಿದ್ದು ಕೊಜಪ್ಪುಗೈಕ್ ಮಿಕ್ಸ್ ಮಲ್ತದು ಅಂಚಲ ಪಾಡೋಲಿ. ಯಾನಿ ಡೈರೆಕ್ಟ್ ಪಾಡೊಂದುಲ್ಲೆ ದೇಪಂಡ ದುಮ್ಮುದಾಕ್ಲು ಕೊಜಪ್ಪು ಪಾಡ್ದು ಜೇರು ಪಂಡ ಎಣ್ಣ ಅಂದಾಜಿದ ಪ್ರಕಾರ ಅಂಚ ಏನು ದುಂಬುದಾಕಲ್ಲನೆ ಮೆತ್ತಗೆ ಮಲ್ತೊಂದುಲ್ಲೆ ನಿಕುಲಿಗೆ ಅಂಚಲ ಮಲ್ಪೋಲಿ. ರೆಸಿಪಿ ಒಂಜೇ ಬರ್ಪುಂಡು ಅಂಡ್ ಟೇಸ್ಟ್ ಡಿಫ್ರೆಂಟ್ ಬರ್ಪುಂಡು. ಓಕೆ, ಇತ್ತೆ ಒಂದು ಮಿಕ್ಸ್ ಆಂಡ್ ನೆಕ್ಕಿತ್ತೆ ಒಂಜಿ ಚೂರು ಕರಿಬೇವಿನ ಸೊಪ್ಪು ಪಾಡ್ಗ ಒಂದೇನಿತ್ತೆ. ಓಕೆ, ಹಂಗೆ ಗ್ಯಾಸ್ ಆನ್ ಮಲ್ತದ್ದು ದಿಕ್ಕಿ ಒಂದೆಟ್ಟು ಗ್ಯಾಸ್ ನೆಕ್ಕಿತ್ತೆ ನಮ್ಮ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ಇತ್ತೆ ಬೇಯರು ದಿನಗನೆ ಪಾಡೋಡು ಒಂದು ಉಪ್ಪು ಕೋರಿದ ತುಂಡು ಒಯ್ಪೋಡು ಇಜಿನ ಚಪ್ಪ ಹಾಪುಂಡು. ಓಕೆ, ಉಪ್ಪು ಏತು ಬೋಡು ಆತು ತೂದು ಇತ್ತೆ ಬಾಯಿ ಮುಚ್ಚಿದು ದೀಕ. ಆಹಾ, ಪರಿಮಳ ಬರ್ಪುಂಡು, ಗಮ್ಮಂತ ಪರಿಮಳ ಬರೊಂದುಂಡು. ಚಿಕನ್ ಗ್ರೀನ್ ಪೆಪ್ಪರ್ ಮಸಾಲ ರೆಡಿಯಾ ಒಂದುಂಡು, ಭಾರಿ ಪರಿಮಳ ಬರೊಂದುಂಡು. ಇಲ್ಲ ಒಂದು ಕೊದ್ದಿಯೊಂದು ಬಣ್ಣಗ ಒಂಜಿ ಪಿಂಚಿದಾತು ಟೇಸ್ಟ್ಗೋಸ್ಕರ ಸಕ್ಕರೆ ಯೂಸ್ ಮಲ್ತೊಂದುಲ್ಲೇನು ಶುಗರ್. ಕೋರಿ ರೆಡಿ ಆಂಡು ಕಜಿಪು. ಸೂಪರ್ ಅಂಡು ನಿಕುಲು ಟ್ರೈ ಮಲ್ಪುದ. ಈಸಿ ಇಲ್ಲಂಡು, ಟೇಸ್ಟ್ ಇಲ್ಲಂಡು, ಯಮ್ಮಿ ಆದುಂಡು. ಇದು ಜೋಕುಲಂತೂ ಇಷ್ಟಪಟ್ಟು ತಿನ್ಪೇರು. ಚಪಾತಿ, ನೀರು ದೋಸೆ, ಪೂರಿ, ಒಣಸುಗಿಲ್ಲ ಭಾರಿ ಶೋಕುಂಡು. ಈ ಬಿರಿಯಾನಿ ರೈಸ್ ಮಲ್ತುಂಡಲ್ಲ ಒಂದು ಎಡ್ಡ ಸಟ್ಟ ಹಾಕುಂಡು ಅಂಚಿನಂಚಿನ ಪರಿಮಳ ಬೈದುಂಡು ಟೇಸ್ಟ್ ಪೂರ. ಹೊರ ಟ್ರೈ ಮಲ್ಪುಲೆ ಎಂಚ ಸಪೋರ್ಟ್ ಮಲ್ಪರದೆ. ಓಕೆ, ಇನ್ನಿತಲ ಗಿಡಗೆ ಎಂಡು ಮಲ್ತೊಂದುಲ್ಲೆ ಮಾತ್ರೆಗ್ಲ. ಬಾಯ್ ಬಾಯ್, ಟಾಟಾ.